ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಲಾಸ್ಟ್ ವ್ಲಾಗ್ ಎಂಟಾನಾಗನೇ ಗೊತ್ತಾತುಂಡು ನಿಕ್ಕಲಿಗೆ ಇನ್ನಿತ ವ್ಲಾಗುಡಿ ಅಂದೂರ ಪಿದಾಡ್ದೆ ಅಂದು ತಮ್ಮನಗ್ ಸೊ ಏರು ದಾದ ಕತೆ ಅವು ಮಾತೈತೆ ಗೊತ್ತಾಪುಂಡು 7 o'clock ಪ್ಲ್ಯಾನ್ ಮಲ್ತಿದ್ದೀರ ಅವೇ 7ಕ್ಕೆ ಪೋಪುನ ನಿಂಬೆ ಒಂಜಿ ಟ್ರೈ ಪೊಡಿ ತುದ್ದ ಮಲ್ತಿದೆ ಎನ್ನ ಎದುರ್ಕನ ಒಂದುಲ್ಲೆ ಓದೊಂದುಲ್ಲೆ ತನೀಶ್ 7 o'clock ಪ್ಲ್ಯಾನ್ ಮಲ್ತಿದ್ದೇರು. ಬಟ್ ತನೀಶ್ ದಾದ ಇಲ್ಲ ಜೋಕಲ್ನ ಲೆಕ್ಕ. ಬಟ್ 7 o'clock ನಮ್ಮ ಪೋಪುಜ ತನೀಶ್ 7 ನಮ್ಮ ಪೋಪುಜ ದಾಯಪಂಡ ಮಾತೆಲ್ಲ ಬತ್ತು ಸೇರ್ದು ಬೊಕ್ಕ ಮೂಲು ಬಳಸು ನಂಚಿನ ಕಾರ್ಯಕ್ರಮ ಉಂಡು ಇಲ್ಲಡೆ. ಲಾಸ್ಟ್ ಟೈಮ್ ಹೋಟೆಲ್ ಇಡು ಮಲ್ತಿದ್ದೀನತ್ತೆ, ಈ ಸಲ ಇಲ್ಲಡೆ ಮಲ್ತು ಪೋಯಿ ಅಂದು ಪಿರ ಅಲ್ತು ಮಾತ ಕನೋಡತ್ತೆ ಅಂಚ. ಸೊ ಅಂಚಾದ ಮಾತ ಫಿನಿಶ್ ಆದ ಇಂಕುಲ್ ಮಾತ ಒಟ್ಟು ಸೇರ್ ತನೀಶ್ ದಾದ ತನೀಶ್ ನಮ್ಮ ಮಾತ ಒಟ್ಟು ಸೇರಿದು ಪೋನಾಗ 7:30 7:45 ಆವು ಪನ್ನರೆ ಅಪ್ಪುಜಿ ಬಲೆ ಏನಿತ ವೀಡಿಯೋನ ಶುರು ಮಲ್ಪುಗ ಏರ್ ತಮ್ಮನ ಪಾಡೊಂದುಲ್ಲೇರು ದಾದ ಕತೆ ಅವಿನ ಮಾತೆ ಆ್ಯಂಡ್ ವೀಡಿಯೋ ತೋಚ್ಪಾವೆ ಅಥವಾ ಎಕ್ಸ್ಪ್ಲೇನ್ ಮನ್ಫೆ ದಾದ ಅನ್ ಗೊತ್ತುಜಿ. ಸೊ ಲೆಟ್ ಸ್ಟಾರ್ಟ್ ನಿಕಲೆ ಗೊತ್ತಾಪುಂಡು ಬಳಸುನಾಗ ಪುರ ಏರುಲ್ಲೇರು ಅಂಚ. ಸೊ ಇನ್ನಿಲ್ಲ ಎನ್ನ ಹಸ್ಬೆಂಡ ನಾನು ಒಂಜಿ ಮಾಮನ ತಮ್ಮನ. ಸೊ ಅಂಚ ಸೊ ಶುರು ಮಲ್ಪುಗ ಏನಿತ ವೀಡಿಯೋ. ಬೈ ದ ವೇ ಎಂಕ್ ಇನಿ ಏರು ಅಂಕಲ್ ಎನ್ನ ಹಸ್ಬೆಂಡ್ನ ಮಾಮ ತಮ್ಮನ ಪಾಡೊಂದುಲ್ಲೇರು 6 ಕೊರ್ಪಾದಿನ ಡ್ರೆಸ್ ಉಂದು ಎಂಕ್ ಉಂದುಲ ಜಯಲಕ್ಷ್ಮಿಡೆ ಕೊರ್ಪಾದಿನಿ. ಜಯಲಕ್ಷ್ಮಿಗೆ ಶಾಪಿಂಗ್ ಪೋನಾಗ ಆ್ಯನಿಕಲಿಗೆ ಬಂದಿತ್ತೆ. ಜಯಲಕ್ಷ್ಮಿಗೆ ಶಾಪಿಂಗ್ ಪೋದಿತ್ತಿನ ವೀಡಿಯೋ ಕ್ಲಿಪ್ ಎಲ್ಲಿಯ ಶಾರ್ಟ್ ಆ್ಯಂಡ್ ಸ್ವೀಟಾಗಿ ಶೇರ್ ಮಲ್ತಿದ್ದೆ. ಸೊ ಪರ್ಪಲ್ ಕಲರ್ದ ಈ ಬ್ಯೂಟಿಫುಲ್ ಆಯ್ನ ಔಟ್ಫಿಟ್ ಜಯಲಕ್ಷ್ಮಿಡೆ ಎಂಕ್ ಇನಿ ಏರು ತಮ್ಮನ ಪಾಡೊಂದುಲ್ಲೇರು ಅಂಕಲ್ 6 ಕೊರ್ಪಾದಿನಿ. ಓಕೆನಾ ಕೊರ್ಲೆ ಈತ್ಲ ದೀಪುನ ದಿನ First request first hand కుంటు వడ వచ్చారే కుంటు వడ వచ్చారే కుంటు వడ ఇదే వచ్చారే ఆమె అంచారు గురించి లోపల చెప్పాను. ಅಮ್ಮ ಅಮ್ಮ ಮುಲ್ಪೊಂತದ ತೋಜುಜಿ ಐಕೆ ಮುಲ್ಪೊಂತದ ಆಗುದಿಲ್ಲ ಅಲ್ಲ ಕೇಳು 18 ತಾರೀಕು ನಂತರ. ಯಾಕಂದ್ರೆ ಈಗ ಇರುವ ಪಾಸ್ ಪೆನ್ ಬೋರ್ಡಾ ನಾನು ಇಲ್ಲ ಅಂತ ಹೇಳ್ತಾ ಇಲ್ಲ. ನಾನು ಹೇಳಿ ಕಟ್ಟ ಅಮ್ಮ ಅಮ್ಮ ಅವ್ರು ಖಾಲಿ ಮೇಟ್ ಪೋಯ ರೌಲ ಬರ್ತೀನಿ. ಅಲ್ಲೆಲ್ಲ ಇದ್ದೋಡು ಮಮ್ಮಿ ಅಲ್ಲಿ depois de forma ai não all deeper
Sama yahu. Kai bena hunun. Aja. Kita ura katman fa. Dadah, kita jual. Malah jangan tipu-tipu. ತಲೆ ಸಿಗುತ್ತೆ ಪೂರ ಹಿಡ್ದಿಲ್ಲ ಡೋನಟ್ ಆಗಿ ಬನ್ನಿ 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 ಇಡೆಯಾ ಕೈ ತೊಳಿತೀಯ ಇಲ್ಲಿ ಸೆಂಕಲ್ ಬಲ್ಲೆ ಬಲ್ಲೆ ಏನು ಅಲ್ಲ ವಸಂತಿ ವಸಂತಿ ಕೊರಿಯಾನ ಅಲ್ಲ ಈ ಕೊಡ್ಬಾರ ಫಸ್ಟ್ ಮಲ್ಲೇಜಿ Inchirdu pole. ಬೋಜೆ ತಿಂತಾರೆ ಕೇಕ್ ಐಕೆ ಕೇಕ್ ಕೇಕ್ ಇದೆ ಪೂರ ದಿಕ್ಕದಲ್ಲ ಅಲ್ಲ ಅಲ್ಲ ಅಲ್ಲಿ ಕೇಕ್ ಒಂದು ಇಷ್ಟ ಆಯ್ಕೆ ಅಲ್ಲೇ ಈ ಸಲ ಮೊಕಲ್ನನೇ ತಮ್ಮನ ಒಂದುಲ ಎನ್ನ ಹಸ್ಬೆಂಡ್ನ ಮಾಮ ಬೊಕ್ಕ ಮಾಮಿ ಓಕೆ ತಮ್ಮನ ಬಳಸುನ ಕಾರ್ಯಕ್ರಮ ಮಾತ ಇಲ್ಲಡೆ ಆಂಡತೆ ಇತ್ತೆ ಒಂಜಿ 7:45 8 o'clock ದಾದನ ಆತನ ಎಂಕುಲು ಈಸಲ ಬೈದಿನಿ ಶೆಟ್ಟಿ ಲಂಚ್ ಹೋಮಗ್ ಎಂಕುಲೇ ಖಾಲಿ ತೋಜೊಂದುಲ್ಲ ನಿಕಲೆಗ್ ಮೂಲು ದಾಯ್ಪಣ್ಣ ಎಂಕುಲು ಪಿರಾವ್ದ ದಿನನೇ ಕಾಲ್ ಮಲ್ತದ ಒಂಜಿ ಸಪ್ರೇಟ್ ರೂಮನೇ ಬುಕ್ ಮಲ್ತದಿತ್ತ ಒಂಜೆ ಅತ್ತು ನಾನೊಂಜಿಲ್ಲ ಇತ್ತನ ಅಂದು ದಾಯ್ಪಣ್ಣ ಕೆಲವುದಕ್ಕುಲು ಮಾತ ಬಂದಾಗ ನಿಕಲ್ಲ ಮೂಲತ್ತು ಅವಳು ಅಂಚಿ ಪೋಲೆ ಅಂದ ಅಕುಲು ಕಡಪ ಒಂದಿತ್ತೆರು ಸೊ ಅಂಚ ಅದು ನನ್ನಲ್ಲ ಒಂಜಿ ರೂಮ್ ಉಂಟದ ಅದನ್ನ ಹೆಂಗೆ ಗೊತ್ತುಜಿ ಬಟ್ ಸದ್ಯಕ್ಕಂತೂ ಎಂಕುಲೈತೆ ಸಪ್ರೇಟ್ ಅದೊಂಜಿ ರೂಮ್ ಬುಕ್ ಮಲ್ತದ ಸೊ ದಟ್ ನಮ್ಮ ಏರಿಗ್ಲ ಡಿಸ್ಟರ್ಬ್ ಆಪುಜ ಎಂಕುಲ್ ಪಾತೆರೊಂದು ಎಂಕಲ್ ನಾತೆಗೆ ತಿಳ್ತೊಂದು ಗಮ್ಮತ್ ಮಲ್ತೊಂದು ಉಪ್ಪೊಲಿಯತೆ ಐಗೋಸ್ಕರ ಖುಷಿ ಆಡಿ ನಿಂತ ದಿನ ಬಟ್ ಮೂಲ್ ಜಾಸ್ತಿ ಆನ್ ವಿಡಿಯೋ ಕ್ಯಾಪ್ಚರ್ ಮಲ್ತದಿಜಿ ದಾಯ್ಪಂಡ ಬಳಸುನ ಕಾರ್ಯಕ್ರಮ ಇಲ್ಲಡೆ ಆತನತ್ತೆ ಮೂಲ್ ಏರ್ ಮಾತ ಜಸ್ಟ್ ಬೈದೇರು ಬೊಕ್ಕ ದಾದ ಮಾತ ಫುಡ್ ತಿಂಡ ಅವೇನು ಮಾತ್ರ ಕ್ಯಾಪ್ಚರ್ ಮಲ್ತೆ ಸಚ್ ಅ ಲವ್ಲಿ ಡೇ ಆದಿತ್ತಂಡು ಇನ್ನಿತ ದಿನ ಸೊ ಈ ತಮ್ಮನದ ವ್ಲಾಗ್ಲ ನಿಕಲೆಗೆ ಇಷ್ಟ ಆತಂಡು ಅಂದು ಎನ್ನುವೆ ದಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಪಿರದಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸ್ತಕ
ಆಯ್ನ ವೀಡಿಯೋಡು ಲಾಟ್ಸ್ ಆಫ್ ಲವ್ ಅಂಚನೆ ಇತ್ತೆ ವ್ಲಾಗ್ ಶೇರ್ ಮಲ್ಪರೆ ಹಿಂಗೆ ಖುಷಿ ಆವೊಂದುಂಡು ಮಸ್ತ್ ದಾಯ್ ಪಂಡ ನಿಕ್ಕೆಲ್ಲ ಪ್ರೀತಿ ಬೊಕ್ಕ ಆಶೀರ್ವಾದ ಇಂಕ ಜಾಸ್ತಿಯೇ ತಿಕ್ಕೊಂದುಂಡು ಸೊ ಐಮ್ ವೆರಿ ಹ್ಯಾಪಿ ಇಂಚನೆ ಪ್ರೀತಿ ಮಲ್ತೊಂದುಪ್ಪಲೆ ದಟ್ಸ್ ಆಲ್ ಬಾಯ್ ಸಿ ಯು ಆಲ್ ಸೂನ್